ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಲಿಗೆ ರವಾ ಬಾಲ್ಸ್ ಎಂಚ ಮಲ್ಪುನ್ ಪಂದ್ ತೋಜಾವೆ ಏನೇನ ಪೂರ ಸಾಮಾನು ಗೆತ್ತೊಂದೆ ಪನ್ಪೆ. ಫಸ್ಟ್ ಒಂಜಿ ಕಪ್ಪು ರವಾ ಗೆತ್ತೊಂದೆ, 2 ಚಮಚದ ಎಡ್ಮೆ, ಚಿಲ್ಲಿ ಫ್ಲೇಕ್ಸ್, ಸಾಸೇಮಿ, ಕಾಯಿ ಮುಂಚಿ, ಶುಂಠಿ ಬೊಕ ಬೇರ್ ಸೊಪ್ಪು ಗೆತ್ತೊಂದೆ. ಬೊಕ ಯಾನ್ ಕೊತ್ತಂಬರಿ ಸೊಪ್ಪುಲ ಕಸೂರಿ ಮೆತಿಲ ಗೆತ್ತೊಂದೆ. ಕೊತ್ತಂಬರಿ ಸೊಪ್ಪು ಅಂತ ಜಾಸ್ತಿ ಗೆತ್ತೊಂಡು ಕಂತ ಇದು ಕಸೂರಿ ಮೆತಿ ಇತ್ತೇನು ಒಂಜಿ ಕಡಾಯಿ ದಿದೆ ಆಕಿ ಎಣ್ಣೆ ಮೈದೆ ಎಣ್ಣೆ ಬೆಚ್ಚಾವಡು ಬೊಕ ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಎಣ್ಣೆ ಸರಿ ಬೆಚ್ಚ ಒಂದು ಬೈತುಂಡು ಇತ್ತೆ ತುಣ್ ಮಲ್ತಿತ್ತಿನ ಬೇರ್ ಸೊಪ್ಪು ಪಾಡ್ವೆ. ಜಾಸ್ತಿ ಬೇರ್ ಸೊಪ್ಪು ಬುಡ್ಚಿ ಪಾಡ್ನು ಒಂತೆ ಪಾಂಡಯ್ಯವು ಕಮ್ಮನೆದಕ್ಕ ಬೇರ್ ಸೊಪ್ಪು ಫ್ರೈ ಆಯಿ ಬೊಕ್ಕ ಸಣ್ಣ ಕಟ್ ಮಲ್ದಿನ ಕಾಯಿ ಮುಂಚಿನ ಪಾಡುಡು. ಒಂದು ಖಾರದ ಮಿತ್ತು ಪಾಡ್ಲೆ, ಜಾಸ್ತಿ ಖಾರ ತಿನ್ನುಡು ಅಂಡ ಜಾಸ್ತಿ ಪಾಡ್ಲೆ. ತೆನ್ ಶುಂಠಿಲ ಪಾಡ್ಯನಿಕ್ ಒಂದ್ಸರಿ ಫ್ರೈ ಆವುಡು. ಒಂದು ಪಾಡ್ನಾಗ ಒಂತೆ ನಮ್ಗೆ ಮಸ್ತ್ ಎಣ್ಣೆಗೆ ಪಾಡ್ನ ಘಾಟ್ ಬರ್ಪುಂಡು. ಸ್ಲೋ ಗ್ಯಾಸ್ ಇಡ್ಲ ಮಲ್ಪೊಲಿ ಒಂದೇನು ಮತ್ತೆ ಒಂದು ಸರಿ ಫ್ರೈ ಆಯಿ ಬೊಕ್ಕ ನೆಕ್ಕೆ ಏನಿತ್ತೆ ಚಿಲ್ಲಿ ಫ್ಲೇಕ್ಸ್ ಪಾಡ್ವೆ. ಒಂದು ಚಿಲ್ಲಿ ಫ್ಲೇಕ್ಸ್ ಯಾನ್ ಮುಂಚಿನೇ ಮಿಕ್ಸರ್ಡ್ ರಡ್ಡು ಸುತ್ಕಂದಿನ ಇಂಚ ಪೊಡಿ ಆತಿನ ಒಂದು ತೆನೆತ್ತ ಕಲ್ಲರ್ ತುಲಿ ಇತ್ಲಾಯ್ಗೆ ಬೈದನ್ ಕಲ್ಲರ್ ಖಾರ ಬೋಡಾಣ ಅಂತ ಜಾಸ್ತಿ ಪಾಡ್ಲೆ ಚಿಲ್ಲಿ ಫ್ಲೇಕ್ಸ್. ಇತ್ತೆ ಅನ್ನಕ್ಕೆ ನೀರ್ ಪಾಡ್ವೆ. ವಾ ಮೆಜರ್ಮೆಂಟ್ ಗೆತ್ತೊಂದೆ ರವಾ ಆ ಕಪ್ಪುಡು ಪಾಂಡಲ ಒಂಜರೆ ಕಪ್ಪು ಪಾಡುಲಿ ಇಚ್ಚಿಂಡ ಈ ಕಪ್ಪುಡು ಮೂಜಿ ಕಪ್ಪು ಪಾಡುಡು. ಒಂದು ಐತ ಅರ್ಧ ಪಸಿತ ಕಪ್ಪು ರವಾ ಪಾಡ್ದಿನೆತ್ತ ಮೂಜಿ ಕಪ್ಪು ನೀರು ಪಾಂಡೆ ಒಂಜಿ ಕಪ್ಪು ರವಕು ಗುಲಿತ ಮೆಜರ್ ದೆಟ್ಟು ಮಲ್ತು ಜರಂದಂಡ ಓಲ ಕಪ್ಪು ಗೆತೊನ್ನೆಟ್ಟು ಒಂಜರೆ ಕಪ್ಪು ಪಾಡಿ ಎರಡ ಸೈ. ಇತ್ತೆನೆಕ್ ರುಚಿಗೆ ಬೋಡಾಯ್ನತ್ತು ಉಪ್ಪು ಪಾಡ್ರೊಂಡು ಇತ್ತೆಲ್ಲ ಉಪ್ಪು ಪಾಡುಲಿ. ನೀರು ಸರಿ ಕೊದ್ದಿ ಬೊಕ್ಕಲ ಉಪ್ಪು ನೆಕ್ ಪಾಡುಲಿ. ಯಾನೊಂದು ನೀರು ಕೊದ್ದಿನೇ ಬೊಕ್ಕ ಉಪ್ಪು ಪಾಡ್ವೆ. ನೀರು ಕೊದ್ದಿ ಒಂದು ಬೈತುಂಡು ಇತ್ತೆ ಅನ್ನಕ್ಕೆ ರುಚಿಗೆ ಬೋಡಾಯ್ನತ್ತು ಉಪ್ಪು ಪಾಡ್ವೆ. ಉಪ್ಪು ಮಾತ್ರ ರವಾ ಪಾಡೋಡು ದುಂಬೆ ಉಪ್ಪು ಪಾಡೋಡು. ರವಾ ಪಾಡಿ ಬೊಕ್ಕ ಉಪ್ಪು ಪಾಡ್ರಲ್ಲಿ ಸರಿಯಾದ ಮಿಕ್ಸ್ ಆಪುಚಿ ಉಪ್ಪುಲ ಸರಿ ನೀರಾಯಿ ಬೊಕ್ಕ ರವನ್ ಪಾಡ್ವೆ. ಅನ್ನಕ್ಕೆ ರವಾ ಪಾಡಿ ಬೊಕ್ಕ ಸರಿ ಮಿಕ್ಸ್ ಮಲ್ಪೊಡು. ಮುದ್ದೆ ಮುದ್ದೆ ಅವರೇ ಬಿಡ್ರೆ ಬಲ್ಲಿ ಬೊಕ್ಕ ಗಂಟು ಇಪ್ಪರೆ ಬಲ್ಲಿ ವಲ್ಪಲ. ಒಂದು ಮಸ್ತ್ ಟೇಸ್ಟ್ ಆಪುಂಡು. ನಿಗುಲಿಂಚ ಟ್ರೈ ಮಲ್ ತೂಲೆವರ ಬೊಕ್ಕ ಈಜಿ ಉಂಡು. ಜಾಸ್ತಿ ವಸ್ತು ಬೋಡುಂದಿಲ್ಲದಲ್ಲ ಇಜ್ಜಿನಿಕ್ ಸರಿ ಅದ್ ಮಿಕ್ಸ್ ಆತುಂಡು. ಏನ್ ಗ್ಯಾಸ್ ಬಂದ್ ಮಲ್ದೆ ಒಂದೇನು ಒಂದೇ ಚಪ್ಪೆ ಬಿಡ್ಕ ನಮ್ಮ ಬೆಚ್ಚ ಬೆಚ್ಚ ಉರುಂಡೆ ಮಲ್ಪರೆ ಆಪುಜಿ ಅಂಡ ಚಪ್ಪೆಲ್ಲ ಮಸ್ತ್ ಚಪ್ಪೆ ಅರೆ ಬಿಡ್ರೆ ಬಲ್ಲಿ ಕೈ ನಮ್ಮ ಪಾಡ್ನಾತ್ ಬೆಚ್ಚ ಇತ್ತಂಡೆ ಅವನಿಕ್ ಮಸ್ತ್ ಚಪ್ಪೆ ಅಂಡ ರವ ಅಂತೆ ಕಡಕ್ ಕಡಕ್ ಆಪುಂಡು. ಇತ್ತೇನು ಹದ ಬೆಚ್ಚ ಇಪ್ಪ ನಾನಿ ಒಂದೇನು ಸರಿ ಮಿಕ್ಸ್ ಮಲ್ಪುವೆ. ಸರಿ 3-4 ನಿಮಿಷ ಒಂದೇನು ಸರಿ ಇಂಚ ಮಿಕ್ಸ್ ಮಲ್ಪೋಡು. ನಮ್ಮ ಏತ್ ಮ್ಯಾಶ್ ಮಲ್ತಾ ಆತ್ ಲಾಯ್ಕ್ ಬರ್ಪುಂಡು ಒಂದು ಉರುಂಡೆ. ನೆಕ್ಕೈಕ್ ಎಣ್ಣೆ ಪಾಡೋಡು ಪತ್ತೋಡು ದಾಲ ಇಜ್ಜಿ ತಂದು ಸರಿ ಮಿಕ್ಸ್ ಮಲ್ತಿಗೆ ತಂದೆ ಮಸ್ತ್ ಸಾಫ್ಟ್ ಆತುಂಡೆ. ಅಂತೆ ತೂಜಾವನಿಗೆಲ್ಲ ಏತ್ ಸಾಫ್ಟ್ ಆತುಂಡು ಬಂದು ಲೇಂಚ ಸಾಫ್ಟ್ ಆತುಂಡು. ನನ್ನ ನೆತ್ತೆ ಬಾಲ್ಸ್ ಮಲ್ತುಂಡ ಸೈ ಈತ್ ಮಲ್ಲ ಗಿತ್ತಂಡ ಸೈ ಈತ್ ಮಲ್ಲ ಉರುಂಡೆ ಗಿತ್ತೊಂದು ಇಂಚ ಬಾಲ್ ಮಲ್ಪೋಡು. ಇತ್ತಿತ್ ಮಲ್ಲ ಪೂರ ಮಲ್ತಿಗೆ ತನ್ವ ನಾನು ಒರಿದಿನೆನ್ನ ಪೂರ ಬಾಲ್ಸ್ ಮಲ್ತಿಗೆ ತೊಂದೆ. ಒಂಜಿ ಕಪ್ಪು ರವಡು ಈತ ಆಪುಂಡು. ರವ ನೀರು ಪಾಡ್ನೆ ಜಾಸ್ತಿ ಬುದುಲ್ದು ಮಸ್ತ್ ಆಪುಂಡು. ಜಾಸ್ತಿ ವರಾನು ಯೂಸ್ ಮಲ್ತು ತೂ ಒಡ್ಚಿನಿಕ್ಕುಲು ಒಂಜಿ ಕಪ್ಪುದವರ ಮಲ್ತು ತುಲೆ ಇತ್ತೆ ಒಂದೇನು ಸ್ಟೀಮ್ ಮಲ್ಪರಂಡು ಸಿಕೆಟ್ ಬೆಯ್ಯರ್ ದೀವರಂಡು ಅಕ್ಕಿ ಬಾಜನ ಗೆತ್ತೊಂದೇನು ನೆಕ್ ಎಣ್ಣೆ ಪೂಜಿದ ಗೆತ್ತೊಂದೆ
ಐಕೊಂದು ಬಾಲ್ಸ್ ಪೂರ ನೆಕ್ ಪಾಡ್ವೇನು. ಫಸ್ಟ್ ಟೈಮ್ ಮಲ್ಪನಗ ಒಂತೆನೆ ಒಂಜಿ ಕಪ್ಪುದತೆ ನಮ್ಮ ಟ್ರೈ ಮಲ್ಪಡು ಓಲ ಮಲ್ಪನಗ ಅವು ಎಡ್ಡ ಅಂಡ ಬೊಕ್ಕ ನೆಕ್ಸ್ಟ್ ನಮಗ್ ಗೊತ್ತಾಪುಂಡು ಎಂಚ ಮಲ್ಪೊಡು ಬಂದು ಪೂರ ಪಾಡ್ದಿಗೆ ತೊಂದೆ. ಇತ್ತೇನು ಒಂಜಿ ತೋಪುಡು ನೀರ್ ತೀತೆ ನೀರ್ ಹದೊಟ್ಟು ಬೆಚ್ಚ ಒಂದು ಬೈದುಂಡು ಬೆಚ್ಚ ಒಂದು ಬತ್ತಿನಕ್ಕೆ ಒಂದೇನು ದೀಪನೆ ಅಂತ ಮಿತ್ತು ಬೊಕ್ಕ ಗ್ಯಾಸ್ ಫಾಸ್ಟ್ ದೀಪೆ ಫಾಸ್ಟ್ ಗ್ಯಾಸ್ ದಿ ಹೊಡುನೇಕ್ ಬಾಯಿ ಮುಚ್ಚಿದು ಎಡಮ ಹೊಡೆದು 10 ನಿಮಿಷ ಬೇಯ್ತಂಡೆ ಯಾವ ಜಾಸ್ತಿ ಬೇಯರೆ ಬುಡ್ಪಿನ ಬುಡ್ಚಿ ಒಂಥರ ರಬ್ಬರ್ದ ಲೆಕ್ಕ ಹಾಪುಂಡು. ಇತ್ತೇನ್ ಚೂರ್ ಸೈಜ್ಲ ನೆತ್ತ ಮಲ್ಲ ಆತನು ಒಂಜೆ ಕೊಂಜಿ ಟಚ್ ಆತನು ನಮ್ಮ ದೀವನಗ ಇಂಚ ಇಪ್ಪೂಜಿ ಜಾಗ ಇತ್ತಂಡವಂತೆ ಬುಡ್ದು ಬೇಯ್ಪಂಡ ಎಡ್ಡೆವು. ಇತ್ತೆ ಒಂದು ಕಡಾಯಿ ದೀತೆ ನೆಕ್ಲ ಒಂಜಿ 2-3 ಚಮಚ ಎಣ್ಣೆ ಪಾಡ್ದೆ. ಎಣ್ಣೆ ಬೆಚ್ಚಾತಿನಕ್ಕೆ ಒಂಜಿ ಚಮಚ ಸಾಸಿಮೆ ಪಾಡೋಡು. ಸಾಸಿಮೆ ಅಂತೆ ಜಾಸ್ತಿಯೇ ಪಾಡ್ಲೆ ಒಂಜಿ ಚಮಚ ಫುಲ್ ಪಾಡ್ಲೆ. ಒಂದು ನಮಕ್ ರುಚಿಲ ಎಡ್ಡೆ ಹಾಪುಂಡು ಬಕಂಚ ಅವು ತಿನ್ನಾಗ ಬಾಯಿಗೆ ತಿಕ್ಕೊಂಡು ಅವು ಎಡ್ಡೆ ರುಚಿ ಹಾಪುಂಡು. ಸಾಸಿಮೆ ಪುಡಾಯಿ ಬೊಕ್ಕ ಎಡಮೆ ಪಾಡ್ದೆ ಎಡಮೆ ಒಂಜಿ 3 ಚಮಚದ ಹತ್ತು ಪಾಡ್ದೆ ಅನ್ನ ಬುಲ್ದು ಎಡಮೇನೆ ಪೊರ್ಲು ತೋಜುಂಡು ಇಜ್ಜೆಡ ಕಪ್ಪು ಎಡಮೆಲ್ಲ ಪಾಡೋಲಿ ನೆಕ್ ಒಂದುಲ ಫ್ರೈ ಒಂದ್ ಬೈದುಂಡು ಏನಿತ್ತೆ ಕಲ್ಲರ್ಗೋಸ್ಕರ ಚೂರು ಮುಂಚಿದ ಪುಡಿ ಪಾಡ್ನು ಒಂದು ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಪಾಡ್ನು ಒಂದಿಟ್ಟು ಕಲ್ಲರ್ ಮಾತ್ರ ಬರ್ಪುಂಡು ಒಂದು ಖಾರ ಇಜ್ಜಿ ಏನೇಪಲ್ ಒಂದು ಪನ್ಪನಿಗಲೆ ಬೊಕ ಖಾರ ಪಿನಿ ಜಾಸ್ತಿ ಬೋಡು ನಡ ಇತ್ತೆಲ್ಲ ಕಾಯಿ ಮುಂಚೆ ನಿಗುಲು ಪಾಡೋಲಿ ಕಟ್ ಮಲ್ತದೆ. ಇದೊಂದು ಬಾಲ್ ಪೂರ ಏತ್ ಬಾಲ್ಸ್ ಮಲ್ದ ಪೂರ ಎಣ್ಣೆಕ್ ಪಾಡ್ವೆ ಕೈನೇನ್ ಸರಿ ಮಿಕ್ಸ್ ಮಲ್ಪೆ. ಇತ್ತೊಂದು ಎಡಮೆ ಪೂರ ನೆಟ್ಟು ಮಿಕ್ಸ್ ಆತನ ಸಾಸೆಮಿ ಪೂರ ನಮಕ್ ತಿನ್ನಾಗ ಒಂದು ಬಾಯಿಗೆ ತಿಕ್ಕೊಂಡು ಅದಾಗ ಮಸ್ತ್ ರುಚಿ ಆಪುಂಡು ಐಕೊಂತ ಎಡಮೆಲ್ಲ ಜಾಸ್ತಿ ಪಾಡೋಡು ಪನ್ಯಾನ ಸರಿ ಅದ್ ಮಿಕ್ಸ್ ಮಲ್ತಿಗೆ ತೊಂದೆ ಅನ್ನೇನು. ತೂವನಗನೆ ಮಸ್ತ್ ಟೇಸ್ಟ್ ಗೊತ್ತಾಪುಂಡು ಉಂಡು ಟೇಸ್ಟ್ ನೀವು ಟ್ರೈ ಮಲ್ ತೂಲೆ. ಇತ್ತನ್ನಕ್ಕೆ ಕಸೂರಿ ಮೇಥಿ ಪಾಡುವೆ ಕಸೂರಿ ಮೇಥಿ ನಿಗಳ ಇತ್ತಂಡ ಪಾಡ್ಲೆ ಇಜ್ಜಂಡ ಪಾಡುಡು ಅಗತ್ಯದಲ್ಲ ಇಚ್ಚಿ ಟೇಸ್ಟ್ ಅಂತ ಲಾಯ್ಕ್ ಹಾಪುಂಡು ಬಂದೆ ಅನ್ ಪಾಡ್ದಿನಿ. ಇಜ್ಜಂಡ ಕೊತ್ತಂಬರಿ ಸೊಪ್ಪೆ ಪಾಡೋಲಿ ಯಾನ್ನೆಕ್ ಬೇರ್ ಸೊಪ್ಪು ಪಾಡ್ದಿಜಿ ಒಗ್ಗರಣೆಗೆ ಒಂದು ಪೂರ ಪಾಡುವೆ ಬಂದು ಇತ್ತೆ ಕೊತ್ತಂಬರಿ ಸೊಪ್ಪು ಜಾಸ್ತಿ ಕಟ್ ಮಲ್ತಿಗೆ ತಂದೆ ಸಣ್ಣ ಕಟ್ ಮಲ್ತಿಗೆ ನೋಡಿ ಮಾತ್ರ ನೆನ್ನೆಕ್ ಪೂರ ಪಾಡಿಯೆ ಇತ್ತೆ ಚಮಚೋಡ್ ಮೊಪ್ಪುಜಿ ಇಂಚ ಮಿಕ್ಸ್ ಮಲ್ಪುವನ ಚಮಚೋಡ್ ಮೂತೆಡ ಜಾಸ್ತಿ ಆದ ಒಂದು ಮಸ್ತ್ ಸಾಫ್ಟ್ ಉಪ್ಪುಂಡು ಬಾಲ್ಸ್ ಅವಾಗ ಕಟ್ ಹಾಪುಂಡು ಐಕೆ ಇಂಚ ಮೂತುದಿಗೆ ತೊನ್ನಿ ಇತ್ತೆನ ರೆಡಿ ಆತಂಡು ರವಾ ಬಾಲ್ಸ್ ನಿಕುಲ್ ಇಂಚ ಟ್ರೈ ಮಲ್ಪಲೇವರ ಮಸ್ತ್ ಟೇಸ್ಟ್ ಆಪುಂಡು ತೂಲೆ ಉಂದು ಏತ್ ಸಾಫ್ಟ್ ಆತಂದು ನೆನ್ಪಂದು ತೋಜಾವೆ ನಿಕಲೆ ಇಂಚ ಪತ್ತನಗನೆ ಕಟ್ ಆಪುಂಡು ನಿಕುಲ್ ಇಂಚ ಟ್ರೈ ಮಲ್ಪಲೆ. ಓಕೆ ಬಾಯ್.